ಓಲ್ಡ್ ಜಾತ್ರೆ ಕೋಲಿರತ್ತು ಕುಂಬಳೆ ಕುಂಬಳೆ ಬೆಡಿ ಉತ್ಸವ ಕುಂಬಳೆ ಬೆಡಿ ಉತ್ಸವ ಪೋಂದಲ್ಲ ಒಂಜಿ ಸೆಡ್ ದೋಜನ ಮನೆಗೆ ಹಾಕಿದೆ ಬರುವಾಗಲೇ ಹಾಕಿದೆ ತಡಿಸಿವಲ್ಲ ಕೋರಿಕ ಬೇಕಾದ್ರೆ ಚಂಡಿ ಮುದ್ದೆ. ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಬಿ ಕೆ ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್ ಮಾದರಿಗಳ ನಮಸ್ಕಾರ. ಒಂಜಿ ಇನಿ ಒಂಜಿ ಜಾತ್ರೆಗೆ ಹೋಗಂದಲ್ಲ ಕುಂಬಳೆ ಜಾತ್ರೆಗೆ ಅಂಚ ನಮ್ಮ ಒಂಜಿ ಸ್ಪೆಷಲ್ ಜನ ನಮ್ಮ ಒಟ್ಟಿಗೆ ಒಳ್ಳೆದು ಪೂರ್ವಿ. ಹಾಯ್ ಪಲ್ಲೆ ದಾದ ಚಲಿಕ್ ಬಾರ್ದಿನ ಚಲಿಕ್ ದಿಂಜ ಚಲಿ ಅಪ್ಪುಂಡ ಇಂಚಿನ ವಂಚಲ ಚಲಿ ಐಕ್ ಬಾಡ್ನಾ ಓಕೆ ನಮ್ಮೈತೆ ದೂರ ಪೋಂದು ಪುನಿ ಓಲ್ಡ್ ಜಾತ್ರೆ ಕೋಲಿರತ್ತು ಕುಂಬಳೆ ಬೆಡಿ ಉತ್ಸವ ಪೋಂದಲ್ಲ ಒಂಜಿ ಸ್ಪೆಷಲ್ ಜಾತ್ರೆ ಬಾರಿ ಫೇಮಸ್ ಜಾತ್ರೆ ಕುಂಬಳೆ ಬೆಡಿ ಬಂಡ ಇಂಚಿನಿಕ್ ದಾಣೆ ಅವು ಬೆಡಿ ಪಟಾಕಿ ಪೂರ ಒಂಜೆವು ಬೆಡಿ ಪಟಾಕಿ ಪೂರ ಒಂಜಿ. ಓಕೆ ಅಪ್ಪಗ ಯಾಣ್ ಪೂರ್ವಿಕ್ ಚೈತು ಒಕ್ಕ ಅತ್ತಿಗೆ ಅಣ್ಣೆ ಈತ ಜನ ಪಿದಾಡ್ನು ಸೊ ಪಿದಾಡ್ಗ ಕಿಬಿತ ಓ ಕಿಬಿತ ಎಂಚಿನ ಎಣ್ಣೆ ಕಿಬಿತ ಓ ಉಂಡ ಏರಗಿ ಕಿಬಿತೋಪಿ ಮುಲ ಅಮ್ಮಿ ಅತ್ತಿಗೆಲ್ಲ ಜಾತ್ರೆಗೆ ಬರೋದಲ್ಲಿ ಸುಂದರ ಕರ್ಬಜಾರ ದಾನಿ ಕೂತ್ಕೊಳ್ತಾರ ಸಾರಿಚ್ಚಿ ಪೂರ್ವಿಕೊಂಜಿ ಬಾರಿ ಸ್ಟೈಲ್ ಆದ ಬಿದ್ದಾಡ್ದೀನಿ ನಮ್ಮ ಕಾಶ್ಮೀರ ಹೋಗ್ನಿ ಕಾಶ್ಮೀರ ಆಗತ್ತಾ ಚಲಿಕ್ ಕಾಶ್ಮೀರಾಗ ಕುಂಬಳೆಗ ಕಾಶ್ಮೀರ ಆಗತ್ತಾ ಅಲ್ಪ ಎಂಕಾವ ಅಡೆ ಪೋಯ್ಬೇಕು ಎಂಕವ ಜಾಕೆಟ್ ಎಂಕ್ ಚಲಿ ಆಪ್ಜವಕ ಎಂಕ್ ಚಲಿ ಆಪ್ಜ ಎಂಕ್ ಚೂಚು ಚಲಿಲಾಗ ದಾನೆ ಒಂದೆ ಆತ ಮಲ್ಲುಂಡು ಮಾವಿನ ತುಂಗಿ ಈಗ ತಿಂದು ಓದಕ್ಕಲ್ಲ ರವಣ ಪಾಯಸಂ ಬಾಯಿಗಮ್ಮ ಯೋಜನ ತಿನ್ನೆ ಯೋಜದ ತಿಂತಾನೆ ಯಾವನ್ರಿ ಮೂಲೊಟ್ಟಿ ನಾಕೊಂದಲೆ ಕ್ಲಾಸ್ ಡಾ ತಿನ್ಪುನೆಟು ಸಾರನ್ ಚೈತ್ರ ನಕ್ಕುನ್ ನಮ್ಮ ನಿರಂಜನ್ ಕುಲಾಲರ ರೆಡಿ ಆಯ್ರು ಕುಂಬಳೆ ಬೆಡಿಕ್ ಐವಣ್ಣು ಪೂರಿಕಣ್ಣು ಬೆಡಿ ಮಾತ್ರ ಬುಡಪ್ಪೆರೆ ಬಲ್ಲಿ ಖಾಲಿ ಪಟಾಕಿ ಮಾತ್ರ ಬುಡಪ್ಪಡು ಬೆಡಿ ಬುಡಪ್ಪೆರೆ ಬಲ್ಲಿಗೆ ಆಯ್ತಾ ಬೆಡಿ ಉತ್ಸವ ಓಪಿ ನಮ್ಮ ಬೆಡಿ ತುಯ್ಯರೆ ಇಮಲ್ಲ ಬುಲಿಪೇಲೆ
ಈ ಮಲ್ಲ ಬುಲಿಪ್ಪೆಲೆ Ai ಮೊಲ್ಲ ಟೀಚರ್ ಉಳ್ಳೇರು ಟೀಚರ್ ನಾಂಡು ಏಳು ಮುಗಿ ಒಂದು ಬತ್ತದು ಆತು ಸರ್ ಎಕ್ಸಾಮ್ ಆಂಡು ಜೋಳಿ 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 ಪೊಯ್ ಪೊಯ್ಯದ ಪೊಯ್ ಈ ಬರ್ತಾಂದು ಈ ಕೊಲ್ಲುವ ನನ್ನ ಮೂಲು Popo burci, lah lah. ಒಂದೇ ಟೋನ್ Popo burci. Popo burci. Andi. ಬಡ್ಸದ ಪಪ್ಪ ಪಪ್ಪ ಬಡ್ಸದ ಬೋಡಾ ಪೋಯಪ್ಪ ಬರ್ಬಾ ಪೋಯತ್ತ ಪೊಯ್ ರೈಟ್ ಪೊಯ್ ಕಾಸು ಅಂದ ಪೋಯದ ರೈಟ್ ಪೊಯ್ ಬನ್ನು ಪೋಯ್ ಗಾಯ್ಸ್ ಫುಲ್ ಬ್ಲಾಕ್ ಓಲು ತಗೊಂಡಲ್ಲ ಬ್ಲಾಕಿ ಫುಲ್ ಹೆವಿ ಗಾಡಿ ಹೆಂಗೆ ಒಂದು ಗಾಡಿ ದೀಯ ಒಂದು 1.5 ಕಿಲೋಮೀಟ್ರ್ ಪಿರ ಹೋಗು ಜಂಬರ ಒಂದು ನಾನು ನಡಪೋಡು 1.5 ಕಿಲೋಮೀಟರ್ ನಡಪೋಡು ನಡಪಿ ಪೊಯ್ ನಡಪಿ ಮಗ ನಡಪಿ ಎಡ್ಡಾತನ ಮಗ ನಡಪು ಜಾತ್ರೆ ಪಂಡತ್ತ ನಡಪು ಇತ್ತ ಬೆಡಿಪಡ ಅವನದಲ್ಲ ಬೇಗ ಬತ್ತಲ್ಲ ಬ್ಲಾಕ್ ಎತ್ತ ಓಲಾಂಡಲ ನಿಕ್ ಇದೊಂದು ಗಾಡಿ ಆ ಕಡೆ ಅಂತ ಅದು ಪೇರು ಪೂರ ಬರ್ತದೆ ಗಾಯ್ಸ್ ಎತ್ತೊಂದಿಜ್ಜಿ ಪೋಯಿನಾತಿ ಎತ್ತೊಂದಿಜ್ಜಿ ಅದ ಚೈತೋ ಸೈಕಲ್ಡ್ ಒಯ್ದಳಿ ಅದ ನೋಡಿ ನೆಟ್ವರ್ಕ್ ಜಂಕ್ಷನ್ ಎತ್ತರಿ ಜಂಕ್ಷನ್ ಏನು ಇಡೇ ಬರೋಂಗಲ್ಲ ಫುಲ್ಲು ಕೇಸರಿಮಯ ಪಾರ್ಕೇನು ಬೇರೆ 2 ಕಿಲೋಮೀಟರ್ ಹಂಚು ಪಾರ್ಕ್ ಅಂತ ಫುಲ್ ಸಂತೆ ಓಲು ತೂನಲ ಸಂತೆ ರೆಡಿ ಸೇವಾ ಪಥ ಕಡೆ ಶಿವಾಲಯ ಬಲೆ ಸೇರ್ಲೆ ಫುಲ್ ಜನ ಇದು ನಮ್ಮ ಬೆಡಿ ಮರ್ದು ಆಯರಪ್ಪನಂಚಿನ ಪ್ಲೇಸ್ ಸೊ ಮೂಲ ವೆಯ್ಟಿಂಗ್ ಬಲಿ ಬರ್ರೆ ಉಂಟು ಸೊ ಮಾತ ಜನಕ್ಕೆ ವೆಯ್ಟ್ ಮಾಡ್ತೊಂದಲ್ಲೇರು ಯಾಕಂದ್ರೆ ಡ್ರೋನ್ ನೀನು ಪತ್ತೆರ ವೈದನು ಇತ್ತು ನೀನು ಪತ್ತೆರ ವೈದೆ ಈ ಬುಲಿ ಪೋತ ಐಕ್ ಬೆಡಿ ಉಂಡಿತ್ತೆ ಬೆಡಿ ಬುಡಪ್ಪ ಇರುತ್ತೆ ಅವಾಗಲ ಅಗ್ನಿಶಾಮಕ ಬರುವಂಥದ್ದೇ ಅಗ್ನಿಶಾಮಕ ಮಾತ್ರ ಅಂಥದ್ದೇ
kau ni. Creative. Super ala. Cai tu bari interest tu atala. Ringo Ringo jawabnya ada kalau
ಜಂಗುಳಿ ಜನ ತೈಡೆಟ್ಟು ಲೈನ್ಡೆ ಬತ್ತನೇ ಅಷ್ಟೇ ಎಂಜ ಬೋರಿಕ್ ಬೇಕಾರ್ದು ಒಂದು ಬೋರಿಕ್ ಬೇಕಾದ್ರೆ ಚಂಡಿ ಮುದ್ದೆ ನಲ್ಲ ಆತೆ ಜನ ಉಂಟಲ್ಪ ಆ ಸೈಡ್ಲಿ ಇಡಂಜಿ ಪೂಜೆ ಬರ್ರಿ ಕಟ್ಟೆ ಪೂಜೆಗೆ ನನ್ನ ಬರೋಡಾತ ಬಣ್ಣ ರಿಟರ್ನ್ ಅವ ಅದು ಬಣ್ಣಗ ಬೆಡಿ ಉತ್ಸವ ಅವಲ್ಲ ರೈಟ್ ಸೈಡ್ ಅವಲ್ಲ ಹಾಯ್ ಏನು ಮಾಡಲ್ಲ ನಮಸ್ಕಾರ ಯಾಬ ಬರ್ತೇವೆ ಇದೆ ಫ್ಯಾಮಿಲಿ ನಮ್ಮ ಹೋದಪ್ಪನ ದೇವಸ್ಥಾನ ಕುಂಕುಮ ಕೆಂಪು ಕುಂಕುಮ ಕೇಸರಿ ಕುಂಕುಮ ಪೂರಂಡ ಇದು ನಮ್ಮ ದೇವಸ್ಥಾನ ಕಣಿಪುರ ಗೋಪಾಲಕೃಷ್ಣ ದೇವಸ್ಥಾನ ಕುಂಬಳೆ ದೇವಸ್ಥಾನವನ್ನೊಂದು ಎತ್ತ ಪ್ರಯುಕ್ತ ಕುಂಬಳೆ ಬಿಡಿಯ ಒಂದು ಪುಣಿ ದೇವಸ್ಥಾನ ಅದು ಸ್ಟೈಲ್ ಉಂಟು ಗೋಪಾಲಕೃಷ್ಣ ದೇವಸ್ಥಾನ ಅದೇ ಅದರ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ಸ್ ಅವಳೇ ಬೋರ್ಡು ನನ್ನ ಕಾಲು ತೊಳೆದು ಹೊರಗಿನ ದೃಶ್ಯ ಐಟಮ್ ಕೊಡಿಮರ ವ್ಯೂ ಇರು ಮೂಲ ಮತ್ತೆ ಹಾಕಿದೆ ಬರುವಾಗಲೇ ಹಾಕಿದೆ ತಡಿಸಿ ಎಂತಾಗಿ ಬರ್ರಾ ಸಿಗ ಪೂರ್ವಿಗೆ ಕೊಂಚ ಕೊಂಬು ಹತ್ತನ ಕೊಂಬು ಈ ಪೂರಿಗೆ ಕೊಂಬು ಹತ್ತಂಡು ಸೆಡ್ಡ ದೋಜನ ಮನೆಗೆ ಭಾರಿ ಲಾಯ್ಕ ದೋಜನ ತಾಡು ತಾಡು ಅಂಬಾ ಅಂಬಾ ಕಡಲು ಆಡ್ತಾರೆ ಅಂಬಾ ಅಂಬಾ itu di kan enjoy deh ಓಕೆ ಗಾಯ್ಸ್ ನಮ್ಮ ಅಂತೂ ಇಂತೂ ಬಾರಿ ಭಂಗವಾದದ್ದು ಕೊಂಬಳೆ ಜಾತ್ರೆ ತಗೊಂಡು ಫುಲ್ ಜನ ಕಿಕ್ಕಿರಿದ ಜನ ಸಂದ ನಿತ್ತನು ಅಂಚಲ ಜನಕ್ಕಲ್ನ ಇಡೇಟ್ ಬಾರಿ ಬಂಗೋಡು ಬತ್ತ ಊರಲ್ಲಾಂಡು ಬೇಡಿಲ್ಲ ತಗೊಂಡು ದೇವೇರನ ದರ್ಶನಲ್ಲಾಂಡು ಎಂಚಾಂಡು ದರ್ಶನ ಕೂಡ ಆಂಡು ಸೋಕಾಂಡು ಕ್ಲೀನ್ ಒಂದು ಏರ್ದಿಕ್ಕೆ ಫಸ್ಟ್ ಟೈಮ್ ಬರ್ಪಣಿ ಮುಂಜಿ ಬೈಜಿ ಆನ್ ಬೈಜಿ ಪೊರ್ಲು ಆಂಡು ಲೇಟ್ ಆಡಲ್ಲ ತೊಂದರೆ ಪೂರಿಕ ಕೊಂಚ ಕೊಂಬು ಪೂರ ಬತ್ತನು ಕೊಂಬು ಪೊಗ್ಗೆ ನನ್ನ ಏತ ದಿನ ಒರಿಯೋಣ ತೋಡು ಪೂರ
పొగ్గద గాలి ఎత్తు తోలే అయితే ಓಕೆ ಅಪಗ ನಾನು ಸೀದಾ ಇಲ್ಲಡೆ ಬಿದ್ದಾಡ್ನು ಈ ಲಾಗ್ ನೀಡೇ ಎಣ್ಣನ್ಬುಗ ನೆಕ್ಸ್ಟ್ ಲಾಗ್ ತಿಗ್ಗ ಅದನ್ನ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿ ಯು